ಇಂದ ತೋದ್ಗಳು ಬಂತು. Welcome back to YouTube channel. So ಇನಿ ಯಾನ್ ದೂರ ಬಂದಲ್ಲೇ ಮಂದ ಸ್ವಲ್ಪ ಗುಂಡಿ ನಾಯಿ ಕಿನ್ನಿದಿತ್ತು. ಒಂಜಿ ನಿಕ್ಲೆಗ್ಲ ಕಿನ್ನಿ ತುಚ್ಪ ಸ್ವಲ್ಪ ಮಲ್ಲ ಗುಂಡಿ ಎಟ್ ಕಿನ್ನಿದಿತ್ತು ಮಾಟ ಮತ್ತು. ಸೊ ಬಳಿ ಎಂಚ್ ಪೋಯಿ ನಿಕ್ಲೆಗ್ಲ ಕಿನ್ನಿ ತೋಜಿಪ ಬಲೆ ಎಂಚ್ ಪೋಯಿ ಸ್ವಲ್ಪ ಪುದೆಲ್ಡೆ ಬೋಡು ಮಸ್ತ್ ಪೋಯಿ ಕಿನ್ನಿಲು ಪಿದೆರ್ಲನ ಹೆಚ್ಚ ಗೊತ್ತುಜಿ ಗೊತ್ತು ಎಂಡ ಬಲಿಪ ಕಿನ್ನಿ ಅಂತ. ನಾ ಇವತ್ತು ಇವತ್ತು ಆಯ್ತು ಕಿನ್ನಿ ಬಲ್ತು. ಕಿನ್ನಿ ಬಿದೆ ಹಣ್ಣು ಬಾಕಿ ತಾವು ಗುಡಿಯತ್ತಲ್ಲ ಇಲ್ಲ. ಬಲಿ ಪೋಣ ಒಂಜಿ ಕಿನ್ನಿ ಸಿಕ್ಕನು ಒಂಜಿ ಕಿನ್ನಿ ಅವ್ನು ಮಿತ್ತು ಗೊತ್ತು ಹೋಯ್ತಪ್ಪೆ ಬುಕ್ಕದ ಮೂಲು ಕುಲೋ ಒಂದೈಟ್ ಮೂಲು ಲೈಟ್ಲ ಪಿದೇವರ್ ಪಿದೇವಿ ಕುರಿಪ್ಪುಣವು. ಇಂದ ತೋದ್ಗಳು ಬಂತು. ಪೈಲ ಬತ್ತ ಪೊಡಿ ತೂತನು ಒಲಿ ಕಿನ್ನಿ ಒಂಜಿ ಸಿಕ್ಕನು ತೂಪೆ ನಮ್ಮೆ ಪೊಡಿ ತೂತನು ಮಣಿ ಕುಲೋ ಪೋಡಿ ತೂತನು. ಒಲೆ ಕೊಲ್ದಿನ ಬೈಜ ಬಿದೆ ಒಲೆ ಜತೋಂದ ಕುರಿಪುನೋಳು ಒಲೆ ಒಡೆ ಬೋಪಿನಿ ಒಡೆ ಬೋಪಿನಿ ಒಡೆ ಕುಡೊಂಜಿ ಬತ್ತುಂಡು ರಡ್ಲ ಬತ್ತ ಬಿದೆ ಕುಡ ಉಲೈ ಬತ್ತ ಬಲಿಪು ನೋಡಿ ಒಡೆ ಬಲಿಪುನು ಕುಲು ಕುಲು ಒಂಜಿ ನಾಯ್ದೆ ಕಿನ್ನಿ ಮೂಲು ಕುಲು ಒಂದೊಂದು ಒಂಜಿ ಮೂಲುಂಡು ಲಾಯ್ ಮುಕೊಂಜಿ ಉಳುಂಡು ಮಿತ್ತು ಉಳುಂಡು ಒಂಜಿ ಅಂಚಿ ಬೋತುಂಡು ಮಿತ್ತು ಉಂಡು ಒಡೆ ಒಣ ಗೊತ್ತುಜ್ಜಿ ಓಲು ಮಿತ್ತು ಬೋತಾಡ್ ಮತ್ತೊಂದು ಕಣ್ಣು ಧೂಳು ಗೊತ್ತು ಮಗರಿ. ಫಸ್ಟ್ ಟೈಮ್ ತೊಗೊಂಡು ಬರೋಣ, ಸಬ್ಸ್ಕ್ರೈಬ್ ಮಾಡಿ. ಸೊ ಈ ವಿಡಿಯೋ ಇಷ್ಟ. ನೆಕ್ಸ್ಟ್ ವಾಗ್ ನಿಕಲ್ಲ. Take care, bye bye bye.